Welcome to OORDAAR channel. Finally, ಜೋಕ್ಲಿಗೆ ಸ್ಕೂಲ್ ಶುರು ಆಂಡ್ ಅಂಚ ಬಾಂಬೆ ಹಿಡ್ದು ಕುಡ್ಲಾಗ ಪಿದಾಡಿಯ ನಮ್ಮ ಒಂಜಿ ರೌಂಡ್ ಪಾಡೊಂದು ಬಲ ಅಂದ ಕ್ಷಮಿಡ ಪಂಡೆ ಲೆಫ್ಟ್ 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 ರೈಟ್ ಪಡೊಂದು ಬರೋಂದುಲ್ಲಲು ನಮ್ಮ ಇಂಡಿಗೋಡು ಟಿಕೆಟ್ಸ್ ಬುಕ್ ಮಲ್ತಿದ್ದ ಅಂಚ ಅರ್ಲಿ ಮಾರ್ನಿಂಗ್ ದ ಫ್ಲೈಟ್ 9:10 ಎತ್ತ ಫ್ಲೈಟ್ ಅಂಚ ಹಿಡ್ದು ಅದು ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಮಲ್ಪರ ಆಯ್ಜಿಂಗ್ಲೆಗ್ ಸೊ ಎಂಕ್ಲ ಬ್ರೇಕ್ಫಾಸ್ಟ್ ಆಯ್ತು ಫ್ಲೈಟ್ ಡೇ ಇತ್ತನು ಕೋವಿಡ್ ಸಿಚುವೇಶನ್ ಆಯ್ನ ಹಿಡ್ದು ಅದು ಮಿಡಲ್ ಸೀಟ್ದಕ್ಲೆ ಗೇಪಲ ಕೋವಿಡ್ ಕಿಟ್ ಪಂಡದು ಕೊರ್ಪೆರು ಡ್ರೆಸ್ ವೈಟ್ ಪೂರ ಕವರ್ ಡ್ರೆಸ್ ಪಾಡೋಡು ಬೊಕ್ಕ ಮೋನೆದ ಶೀಲ್ಡ್ ಅವು ಪ್ರತಿಯೊಂಜಿ ಪ್ಯಾಸೆಂಜರ್ಗ್ಲ ಪಾಡೋಡು ಮೋನೆದ ಶೀಲ್ಡ್ ಮಾತ ಪಾಡ್ದು ಕುಲ್ಲೋಡು